ಹಾಯ್ ಹಲೋ ನಮಸ್ತೆ ಕರಾವಳಿ ಕಿಚನ್ ಆ್ಯಂಡ್ ಬ್ಲಾಗ್ ಯೂಟ್ಯೂಬ್ ಚಾನಲ್ಗೆ ಮಾತೆರೆಗಳ ಸ್ವಾಗತ. ಚೂರು ಬರ್ಸ ಯಾನ್ ಆಂಟಿ ನಾವು ಇಲ್ಲೇ ಬಯ್ಯಾಂಡು ಮೂಜಾರೆ 2 ಗಂಟೆ ಅಂಚ ಆಂಟಿ ಚಾದಿ ಇದು ಕುಡಿಯೋರು. ಇನಿ ನಮಗೆ ತಮ್ಮನ ಸೊ ಒಂಚದೇನ ಅಂಕುಲಿನ ಕುಳ್ಳೇರೆ ಬಂದಿತ್ತೇರು ಅಂಚ ಕುಲ್ದ ಜೋರು ಬರ್ಸ ಈ ವರ್ಷ ಮಿನಿ ಮುರಣಿ ಕೋಲದ ನಿಮಿನಿ ಬೈದುಂಡ ಪಾಪ ನಿತ್ಯ ದೂತೋಡ ಆತು ಜೋರು ಬರ್ಸ पूरा पापा जाल पूरा चंडी इद्दी बೈಜಲ್ ನನ್ನ ಬರೋಡು ನಾನು ಅಡಿಗೆ ಸ್ಟಾರ್ಟ್ ಮಾಡ್ಕೊಡು ಗಟ್ಟಿ ನಿದ್ರೆ ಈ ಬರ್ಸದ ಒಂಜಿ ಮಿನಿಟ್ ಕರೆಂಟ್ಲಿ ಒಂಜಿ ಮಿನಿಟ್ ಚಳಿ ಆತು ಶೋಗ್ತಾ ನಿದ್ರೆ ಅಂಟಿ ಚಾದಿ ಏರು ಮೆಂತೇರು ಹಂಚಲಕ್ಕೇನಿ ಬೇಲೆ ಸ್ಟಾರ್ಟ್ ಮಾಡ್ಕೊಡು. ಮೂಲೆ ಪಡ ಅಂತ ಮೂಲೆ ಮಲ್ಪನ ಅಂತ ಅವನೊಂದು ಆತ ಫಸ್ಟ್ ಮಾಡ್ಕೊಡು ಏನು ಮಾಡ್ಕೊಡು ನಿಲ್ಬಾರ್ದು ನೀನು ಮಾಡ್ಕೊಡು ಉಪ್ಪಡ ನಿಕ್ಕಂತ ನೀರು ಬಾಡ್ಗತ ಅವನುಂಡು ಅಂಚತ್ತು ಓಕೆ ಕೋರಿ ಮನ್ಪುಗ ಎಲ್ಲರ ಸೀಟು ಊಲಿಜ್ಜತ್ತ ಹಿಂಜ ಬುಚ್ಚಿನ ಕುಲಿ ನನ್ನ ಮಿನಿಕೇನು ದೀಪೆತ್ತ ಹೆಂಜಿ ಬಿಟ್ಟು ಅಮ್ಮ ಊಲ ಕನ್ಪುಂಡು ಬುಚ್ಚಿ ಮನಿ ಕನ್ಪುಂಡು ಕಟ್ಟು ಮಲ್ಪು ಬೋಡತ್ತ ನೀನು ಕಟ್ ಮಲ್ಪು ಬೋಡತ್ತ ಫಸ್ಟ್ ಲುಂಬುದು ಪಾಡ್ಲಿರಿ ಓ ಆಂಟಿದ ಕತ್ತಿಗನ ಪೋ ಲುಂಬುದು ಪಾಡ್ಯಾರ ಹಾಕು ಜಮ್ಮಿ ಮಲ್ಪುದು ಲುಂಬುದು ಪಾಡೋಡು ಡೈರೆಕ್ಟ್ ಚಿಂಟು ಮುಲ್ ದೊಡ್ಡಡಕ್ಕೇನು ಎಲ್ಲಿ ಮಾಡ್ದ ಲಕ್ ಪೂಜೆ ನಾವು ವಿಷ ಕತ್ತಿ ಬಂಡ ಕತ್ತಿ ಮಾರ ಇದು ಕತ್ತಿ ಬಂಡ ಒಂಜಿ ದೀಂಡೋಡದ್ದ ಆತು ಫಸ್ಟ್ ಕತ್ತಿ ಮಾರಿದೆ ರಡ್ಡು ಸಲಿತಾಗ ನಿನ್ ಕೈ ಮೆಲ್ಲ ಊರ್ಲಿ ಅಂತೆ ಮೆಲ್ಲ ಮೂರ್ಲಿ ಮೆಲ್ಲಾನೆ ನಿಧಾನವಾಗಿ ಹೋಗ್ಲಿ ಮುಂದೆ ನೋಡ್ಚ ಬೈಯಾಗಿ ಮೆಲ್ಲಾನೆ ನಿಧಾನವಾದ ಮುರುಂಡ ಜಾಗ್ರತೆ ಜಾಗ್ರತೆ ಮೆಲ್ಲಾನೆ ಮುರುವಂಡ ಆಂಡ 3 ಎಕರೆ ಸ್ಟಾರ್ಟ್ ಮಾಡ್ತಿದ್ದಾರೆ 3 ನೀನ ಕೊತ್ತಂಬ ಸೊಪ್ಪು ನಕ್ಕವು నేను చూడు అవండ ఉండత కచ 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 మూరులి నెత్త దెప్పుడుచ ದೊಡ್ಡದಾದೆ ಸ್ಪೆಷಲ್ ಇನಿ ಈ ಸಾಲಿ ಸೇಸದ ಸಿಂಪಲ್ ಕರೆಂಟ್ ಇಜ್ಜೆ ಕರೆಂಟ್ ಆಗುವುದು ಅದಕ್ಕೆ ದೊಡ್ಡ ಗ್ರೀನ್ ಮಸಾಲ ಆಗಿದೆ ಕೊತ್ತು ದೀಪುನಿ ಕರೆಂಟ್ ಬೈಜಿ ಬರ್ತುಂಟೇವರೆ ಕರೆಂಟ್ ಬರ್ತಿದೆ ಅಯ್ಯೋ ತಿರಬೋಣ ಸರ್ guys ಕೋರಿ ಮಂತಾಂಡ ನನ್ನ ಕತೆ ಮಾಡ್ತೀನಿ ಲೆತ್ತಿ ಕೊತ್ತಂಬರಿ ಸೊಪ್ಪು ಪುದೀನ ಕೊತ್ತಂಬರಿ ಒಟ್ಟಿಗೆ ಉಂಡು ನೀಕು ಪಾಡಿ ಕತ್ತಿ ಮಿರ್ಚಿ ಒಟ್ಟಿಗೆ ಗೊತ್ತಾಗುದು ಒಂದು ರಾಶಿ ಕೊತ್ತಂಬರಿ ಸೊಪ್ಪು ಪುದೀನ ಸೊಪ್ಪು
ಆತೇನಾ? ಆತದ್ದು ಉಂಟು ನಾನು. ಕೊತ್ತಂಬರಿ, ಜೀರಿಗೆ, ಮೆಂತೆ. ಮುಂಚೆ ಬಂದಿದ್ದಾರೆ, ಮುಂಚೆ ತೋದಿದ್ದಲ್ಲ. ನೀರ್ ಬಾಟ್ಲಿ ಕಡೆ ಬಿಡ. ಹಾಕುದಾ? ಮತ್ತೆ ಒಂದು ಫಸ್ಟ್ ಪಾಡು ಪುಡಿ ಆಂಡ್ ನೀರು ಪಾಡ್ನ ಮತ್ತೆ ಸಣ್ಣ ಜೊತೆ ಪೊಡಿ ಅನ್ನ ರಪ್ಪ ಗಲ್ಕಿ ಹಾಕು. ಮುಂಚಿನ ಕಟ್ ಮಾಡ್ತಂಗ ನೀರು ಕುಲಿತ ನೀರು ಬಂತು. ನೆಲ ಪಾಡೋನಕ್ಕೆ ನೀರುಳ್ಳಿ ಬೆಳ್ಳುಳ್ಳಿ ಹಾ ಈ ಕಡೆಲ್ಲ ಯಾನ್ ವಿಡಿಯೋ ಮಾಡ್ತಾ ಅಂದ ಅಂದ ಕವರ್ ಇಂಚ ಕಡೆ ಚಿಕ್ಕ ಬೇಲೆತಿನ ಎಂಕ್ಲು ಗೊತ್ತೇ ಇಜ್ಜಿ ಮಾರ ಬೇಲೋತಿನ ಏನು ಓದ್ತೀನಿಯಾ ದೊಡ್ಡ ಓದ್ತೀನಿಯಾ ನೋಡಪ್ಪ ಒಂಜಿ ಕೂಲಿ ಬೈದೇನೆ ಆಯ್ನ ಬಾಯ್ಡೆ ಇಲ್ಲದೆ ಅಂತ ಬಾಲೆದ ಅಂದ ಮುಸಲ ಸಂಗತಿ ಬಾಲಕೃಷ್ಣ ಚಾಕ್ಲೇಟಾ ನಾನು ಚಿಕ್ಕ ಲಕ್ಕಪ್ಪು ತಡ್ಡೆ ಬಲೆ ఆ మీన్ మల్ పెరుండతా అతను ఉప్పు కర్రీ అవును ఇంట్లో ఆల్మోస్ట్ ಬೇಲೆ ಅಂಡೆ ನನ್ನ ಉಪ್ಪು ಕರಿ ಮಲ್ತದೆ ಒಂಜಿ ಉಪ್ಪು ಕರಿ ಮಲ್ತದ ಬೊಕ್ಕ ಮೀನ್ಕಾಯಿ ಪೆರೆ ಮೀನ್ ಬೈಯಾಗಿ ಐತೆ ಬುಕ್ಕದಾದು ರೈಸ್ ಬೇಪಾಯ ಉಂಡು ದೇವರೇ ಮೀನು ಕೂಡ ಒಂದೇ ಪಾಡ ಬಲ್ತೀರ್ ಬರ್ತಾ ಉಂಟಾ ಬರ್ತಾ ಇದೆ ಬರ್ತಾ ಇದೆ ಬರ್ತಾ ಇದೆ
ಬರ್ತಾ ಇಲ್ಲ ಆಡ ಗೋಬುದು ಕಪ್ಪು ಕಪ್ಪಾತ ಮಾರಯ್ಯ ಕಪ್ಪು ಬೇರಾ ಹಾತೀರ ಬತ್ತೇನಾ ಅಂದ ಮಮ್ಮಿ ಕೈಲಿಂಜಿದೆ ಕೈಲು ಬತ್ತ ತಿಂದುಲ್ಲ ಗೆಮ್ಮಿ ಓ ಸಾದಮೆ ಹಲೋ ಬಿಡು ನಾನು ತಿತ್ತಬಾರ್ದು ಚಿತ್ತಿನ ಬಿಡು ಯಾವತ್ತೆ ತೂಲಾಗಿದೆ ಮೋಲು ಸಜ್ಜಿಗೆ ಬೇಯೊಚ್ಚವು ಬೇಯ್ಪುಡು ನೀರು ಮೈತಲೊಂಜಿ ತೆಪ್ಪುಲಿ ಅಂತೆ ದಯಪಡು ಮೇಯಡ್ ಬಾಯ್ ದೀಕ ನನ್ನ ಬಾಯ್ ದೀಕ ಬೈ ಓಕೆ ಆಂಟಿ ಕೋರ್ಸ್ ಟೇಸ್ಟ್ ಕೊಟ್ಟಿದ್ದಾರೆ ಟೇಸ್ಟ್ ಮಾಡ್ಕೊಂಡೆ ನಾನು ಕೊತ್ತಂಬರಿ ಸೊಪ್ಪು ಆಂಟಿ ಫೈನಲ್ ಬೆಲೆ ಮೀನು ಆಯ್ತನ ಗಂಧುಂಡು ಮಲ್ಲಿಗೆ ಎರಳು ದಿನ ಹಾಂ
आम्ही कोई आता ते ऐक तू पाडू दे चूर बारीक पाड ಒಂತ ಹಾ ಕೋಟ್ ಕೋಟ್ ಐನಿಗೆ ಅಂದು ಗೊಚ್ಚ ಬನ್ನಿ ಕೇಳು ಪಾಡ ఎందుకే మ్యాంగోచ్ నీకు బిక్కర్ బల్లి ಸಾಕು ಲೋಟೆ ಲೋಟೆ ಏನೊಂದು ಮಿಂಟು ಏನೊಂದು ಚಿಂಚು కొక్కడు ముళ్ళుండా ఓ తెత్తి తిన్నే తెత్తి తెత్తి ఐటు సుమారుండు ఉన్నే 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 ఏదా ఫస్ట్ స్టాప్ నుండు సియాననా గానన్నా చించనా చించు చించు హలో అమ్మ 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 ముందు హాత్రిక్ నా లో వనసాతి ఆది జంబలే మర్స